ಅಲೆ ಬುಡಿಯರ್ಗೆ ಮತ್ತೆ ಇತಿಹಾಸ ಸೃಷ್ಟಿಸಿತು ನರಿಂಗಾನ. ನಮೈತೆ ನರಿಂಗಾನ ಕಂಬಳದ 2ನೇ ವರ್ಷದ ಕಂಬಳಾಡು ಇಲ್ಲ ಐತೆ ಒಂದು ಟೀಮ್ ಒಂದು ನಕ್ರೆ ನಕ್ರೆ ಪಂಡ ನಕ್ರೆ ಕೊರಪಲಗಟ್ಟೆ ಟ್ವಿನ್ಸ್ ಸುಮಾರು 8 ವರ್ಷದ ದಿಂಚಿ ಒಂದು ದಾಲ ಮಲ್ಪ ಜಾತ ಸುಮಾರು 8 ವರ್ಷದ ದಿಂಚಿ ಎನ್ನ 60 ಎನ್ನ ನಂದಳಿಕೆ ಕಂಪೋಟ್ ಯಾನ್ 12 ವರ್ಷ ಅಂದ್ರೆ ಎನ್ನ 60 ನಗರ ಬದಡೆ ಅಗಲ ಬದಡೆ ಗಿಡ ನಕಲು 2 ವರ್ಷ ಅಗಲ ಬದಡೆ ನೆತ ಪುದಾರ್ ಅಪ್ಪುಲ ಬೊಲ್ಲೆಲ್ ಅಪ್ಪುಲ ಬೊಲ್ಲೆಲ್ ನಮ್ಮ ಮುರಣಿ ಬ್ಯಾಂಗ್ಳೂರು ಕಂಬಳ ಅಂಡ್ ಐಕ್ಯದಲ್ಲ ಬೋದಿತ್ತಾರೆ ಎಂಚಾಪ ನಮ್ಮ ತುಳುನಾಡದ ಕಂಬಳ ಬ್ಯಾಂಗ್ಳೂರು ನಡೆದ ಅಲ್ಪದಲ್ಲ ಪ್ರೈಸ್ ದಲ್ದೆ ತೊನ್ನ ಪಂಡ ನಮ್ಮೈತೆ ತುಳುನಾಡು ಕಂಬಳ ಸಾಧಾರಣವಾದ ವರ್ಷಗಳ ನಡತೊಂದುಂಡು ಅಪ್ಪ ಬ್ಯಾಂಗ್ಳೂರು ಪೋನಾಗ ಅಲ್ಪ ಎಂಚ ಇರೆ ಒಂಜಿ ಬೇತನ ಫಿಲ್ಮಿನಿ ಆಂಡ ಅಲ್ಪ ಜನಕ್ಕುಲು ಎಂಚ ನಮ್ಮ ಊರ್ ತಲಕನೆ ತೊಂದ್ರೆ ಆರೊಂಚೂರು ಪಾತೇರ್ನಾರ ಅದೇ ಅದೇ ಇರು ಒಂಚೂರು ಜಾಸ್ತಿ ಪಾತೇರವ ನಮಕೈತೆ ಲೈವ್ ಬರ್ಪುಣ ವಣ್ಣಾಗ ಒಂಚೂರು ಮೇಕಪ್ ಪೂರ ಮಲ್ತದ ರೆಡಿ ಆತಿ ಏನ ಬುದಾರ ವಿಲ್ಪಿ ವಿಲ್ಪಿನ್ ಡಿಫ್ರೆಂಟ್ ಬುದಾರ ಎಂಚಾಪಡು ಕಂಬಳ ಒಂದಿತ್ತೆ 2ನೇ ವರ್ಷ ಎಂಕ್ಲೆಗೆ 5 ವರ್ಷ ಮಾಮನೊಟ್ಟು ಬರಂದಿತ್ತೆ ಈ ಸಲ ಎಗುಲೆ ಇರಬಾರ್ದು ಮಾಮ 64 ಬಿಡ್ದು ಮಾಮನೆಲ್ಲ ಉಂಟು ಬಲ್ದ ಉಂಟು ನಾವೇ ಮತ್ತೆ ಕಾಂಡೆಡ್ದು ಬುಕ್ ಹೋಗೊಂಡು ನೆಟ್ ಪಾರ್ಟಿಸಿಪೇಟ್ ಮಲ್ತ ಅಂದ ನಾವೆರಡು ಒಂದು ಸಾಲ ಹಾಕೊಂಡಿದ್ದೆ ಒಂದು ಸಾಲ ಹಾಕದಿದ್ದೆ ರೆಸ್ಟ್ ನನ್ನೈತೆ ನೆಕ್ಸ್ಟ್ ಸಾಲ ಲಿಫ್ಟ್ ನೋಡಿ ಒಂಜಿ ಅಂದಾಜು ಏತು ಬರ್ತಾವ ನನ್ನದ ಗೊತ್ತು ಜಿತ್ತೆ ನಾವೇ ಬಲ್ದ ಜಪಡ ಒಂದಿಲ್ಲ ನಾವೇರ್ದ ಅರ್ಧ ಮಾತ್ರ ಆಗಿ 25 ಸಾಲ ಮನೆ ಊರಿದಿನ ಸಾಲ ಇಲ್ಲ ಆಯ್ತಾ ಬಕ್ಕ ಊರಿದಿನ ಇಟ್ಟು ನಾವೇ ಸ್ವಲ್ಪ ಲೆಫ್ಟ್ ಬಲ್ಲದ ಐಟ್ ಟೋಟಲ್ ಏತ್ ಟೀಮ್ ಉಂಟು ಇನಿ ಬಲ್ದ 23 ಉಂಟು ದಲ ಬಹುಮಾನ ತಿಕ್ಕುನಂಚಿನ ನಿರೀಕ್ಷೆ ಮದ್ದಲ ಉಂಡ ನಮ್ಮನ್ನ ಇನಿ ನಮ್ಮನ್ನ ಇಜ್ಜಿ ಬಲ್ಲಡಿ ಇನಿ ಕಾಲ ನಾವೇ ಎರಡು ಮಾಡ್ತೀವಿ ಐಟ್ ದಲ ಬಹುಮಾನ ತಿಕ್ಕುನಂಚಿನ ತೂಕ ಒಂದ್ ಸಾಲ ಉಂಟು ನನ್ನ ದೇವರು ಇತ್ತು ಒಂದ್ಸಲ ಏತು ಖುಷಿ ಉಂಡು ಮಸ್ತ್ ಖುಷಿ ಉಂಟು ಮೇರ್ನ ಪುದರ್ ನಮ್ಮರ ಮಾತೆಲ್ಲ ಪರಿಚಯ ಮಲ್ಬೇಕ ಏನ ಪುದರ್ ಸುಕೇಶ್ ಪ್ರಕಾಶ್ ಇತ್ತು ನೈಟ್ ಒಂಜಿ ಎಲ್ಲಿಯ ಪ್ರಾಯದಾರ ಅಂದ್ರೆ ಬಲೆ ಇಂಜಿ ಬಲೆ ಎಂಚ ನಾಯರ್ ಬಾತವ್ರೆ ಈತೆಲ್ಲಿ ಏಜಡಿ ಏತ್ ವರ್ಷ ಭದ್ರಾಡ್ ಎಂಚ ಈ ಕಂಬಳೋಡಿ ಎಂಚ ಇಂಟ್ರೆಸ್ಟ್ ಬರ್ತೇನೆ ಇರಸಾಂಗನೈಟ್ ಈರೆಗ್ ಲೈಟ್ ಇಂಟ್ರೆಸ್ಟ್ ಬರ್ತೇನೆ ಎಂಚ ನಮ್ಮ ನೆಟ್ ಕಂಬಳೋಡು ಬಲಿ ಗಿಡಪವನ್ ಅಂಚಿನದಲ್ಲ ಏನ ಪುದರ್ ಬಂಡಿಜ ಆಶಿ ಏತ್ನೇ ಕ್ಲಾಸ್ ಆಜನೇ ಕ್ಲಾಸ್ ಏತ್ ದಿನ ಮೂಲಿತ ಏತ್ ದಿನ ಬರ್ತದೆ ಪಂಡ ಒಂದು ಕರ್ನಾಟಕ ಒಂದು ಕೇರಳ ಕರ್ನಾಟಕ ಬಾರ್ಡರ್ ಉಲ್ಲ ಕರ್ನಾಟಕ ಎಂಚಾಪಣ ಮುಲ್ಪದ ಕಂಬಳ ಈರ್ ಪಾತಿರೋಡು ಇತ್ತನೈಟ್ ಎಲ್ಲಿ ಅಂತೋಜು ಎಂಚಾಪಣ ಕಂಬಳ ನಮ್ಮ ಸೋಕಾಪುಣ ನನ್ನ 9 ವರ್ಷ ಎಲ್ಲ ಪ್ರತಿ ವರ್ಷ ಎಲ್ಲ ಕಂಬಳಾಡಿ ಕಲ್ಪನದಲ್ಲ ಬಿಡ್ರೆ ಅಲ್ಲಿ ಕಲ್ತಂದುಲ್ಲಾರ ಏತ್ನೇ ಕ್ಲಾಸ್ ಆರ ಕಲ್ಪನೆ ವಿಷಯ ಬಂದಾಗ ತಿಳಿಪೇರು ಶಾಲೆ ಬೋಪು ಜಾರ ಅಂದದೆ ನಿಕ್ಲಿ ಕಂಬಳ ಬಿದ್ದಾಡ್ನಾಗ ಆರೊಟ್ಟಿಗೆ ಹೋಲಿತ್ತಲ್ಲ ತುಂಬ ನಕ್ರೆ ಮಾದಾರ ಸಡುವಂತೆ ಒಟ್ಟು ಬರಂದಿಲ್ಲ ಸೊಲ್ಮೇಲು ನೆಟ್ ಈ ಕಂಬಳಾಡು ಒಂಜಿ ಪ್ರೈಸ್ ಗೆಲ್ಪಲೆ ಕಾವಡ್ ತೂಕ ಥ್ಯಾಂಕ್ ಯು.